ನಮಸ್ಕಾರ ಫ್ರೆಂಡ್ಸ್, ಇನ್ನು ಲತ್ತನೆ ಆಜದು ತೋಷ್ಪೊಂದುಲ್ಲೆ ಅವೇನು ಎಂಚ ಮನ್ಪುನಿ ಪಂದು ತುಕ್ಕನಿ ಬಲಿ. ಒಂತೆ ಎಣ್ಣೆನು ಪಾಡೊಂದುಲ್ಲೆ, ಉದ್ದ ಮುಂಚಿ ಮೂಜಿ ಪಾಡೊಂದೆ, ಕುದ್ದೆ ಮುಂಚಿ 7 ಪಾಡೊಂದೆ, ಕೊತ್ತಂಬರಿ 1 ಟೇಬಲ್ ಸ್ಪೂನ್ ದಾತು, ಜೀರಿಗೆ ಅರ್ಧ ಟೀ ಸ್ಪೂನ್ ದಾತು ಪಾಡೊಂದೆ, ಅಂಚನೆ ಒಂಜಿ ನೀರುಳ್ಳಿನ ಪಾರ್ದು ಒಂತೆ ಪೊರ್ತು ಪೊತ್ತೊಂದುಲ್ಲೆ. ಇತ್ತೆ ಪೊತ್ತುದಾತುಂಡು. ಲತ್ತನೇನು ಬೇಯರೆ ದೀವೊಂದುಲ್ಲೆ, ಅರ್ಧ kg ಲತ್ತನೇನು ತೆತ್ತೊಂದೆ. ಇತ್ತ ಒಂಜಿ ಟೊಮೆಟೊ ಪಾಡೊಂದುಲ್ಲೆ, ಒಂಜಿ ನೀರುಳ್ಳಿ ನನ್ನ ಬೇಯರೆ ಏತ್ ನೀರು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಟೊಮೆಟೊಲ ನೀರುಳ್ಳಿಲ ಎಲೆಲ್ಯ ಪಾಡೊಂಡಾಂಡು. ನನ್ನಂದೇನು ಲಿಡ್ ಮುಚ್ಚಿದು ಬೇಯರೆ ಬುಡ್ಕ. ಪೊತ್ತು ದೀತಿನ ಸಾಮಾನು ಇತ್ತ ಚೌಲಿ ಆತುಂಡು. ಅವೇನು ಮಿಕ್ಸಿ ಜಾರಿಗೆ ಪಾಡೊಂದುಲ್ಲೆ. ಇಂದಕ್ಕೆ ಒಂತೆ ನೀರು ಪಾರ್ದು ಸಣ್ಣ ಕಡೆ ಉಂಡಾಂಡು. ಮಂಜಲ್ದ ಪೊಡಿ ಅರ್ಧ ಚಮಚ, ಬೆಳ್ಳುಳ್ಳಿ 2 ಎಸಳು, ಪುಳಿ ಒಂತೆ ಪುಳಿ ಪಾಡ್ನ ಯಾವು ನನ್ನಂದೇನು ಸಣ್ಣ ಕಡೆ ನೋಡು. ಇಂಚನೆ ತೋಷ್ಪೊಂದುಲ್ಲೆತೆ ಇಂಚನೆ ಸಣ್ಣ ಕಡೆ ಉಂಡಾಂಡು. ಇತ್ತೆಂದೇಕು ಒಂಜಿ ಕಪ್ಪುದಾತು ತಾರಾಯಿನ ಪಾಡೊಂದುಲ್ಲೆ. ತಾರಾಯಿನ ಪಾಡ್ದೈನಕ ನೀರು ಪಾಡಂದೆ ಅವೇನು ಕಡೆವು ನೋಡು. ಕಡೆ ಉನ್ನಾಗ ಸಣ್ಣ ಕಡೆ ಉನ್ನ ಬೊರ್ಚಿ. ಬೇಯರೆ ದೀತಿನ ಲತ್ತನೇನು ಇತ್ತೆ ತೂಕ ಅವು ಬೇಯ್ತದನ ಪಂದ್ಯಾನ್ ಮೂಲು ಚೆಕ್ ಮಂತದು ತೂವೊಂದುಲ್ಲೆ. ಇತ್ತ ಲತ್ತನೆ ಬೇಯ್ತದುಂಡು. ಬೇಯ್ತಿನ ಬಕೈಕ ಅರೆಪುನು ಪಾಡೊಂದುಲ್ಲೆ. ಮಿಕ್ಸಿ ಜಾರ್ನು ತೊರತದು ಒಂತೆ ನೀರ್ನು ಪಾಡೊಂದೆ. ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ರುಚಿಗೆ ಬೋಡಾಯಿನಾತು. ನಿಕ್ಲೆಗೆ ಒಂಜಿ ವೇಳೆ ಸುಕ್ಕ ಬೋಡಿತ್ತುಂಡ ಮಸ್ತ್ ನೀರನ್ನು ಪಾಡೋನೋಡ್ಚಿ. ನನ್ನಂದೇನು ಕೊದ್ದೆರೆ ಬುಡೋಡು. ಇತ್ತೆ ತೂಲೆ ಕಜಿಪು ಕೊದ್ದಿದ್ದುಂಡು. ನನ್ನಂದೇಕು ಒಗರ್ನೆನು ಪಾಡೋನುಗ. ಒಗರ್ನೆಗೆ ಒಂತೆ ಎಣ್ಣೆನು ಪಾಡೊಂದುಲ್ಲೆ. ಯಾನ್ ಮೂಲು ತಾರದೆಣ್ಣೆನು ಪಾಡೊಂದುಲ್ಲೆ. ಗುದ್ದುದಿನ ಬೆಳ್ಳುಳ್ಳಿ 5 ಆಜಿ ಎಸಳು ಪಾಡೊಂದುಲ್ಲೆ. ಅವೇನು ಒಂತೆ ಕಲರ್ ಚೇಂಜ್ ಆಯ್ನೇಟ ಪೊದುಪೋಡು. ಬೆಳ್ಳುಳ್ಳಿದ ಕಲರ್ ಒಂತೆ ಚೇಂಜ್ ಆಯ್ನಕ ಅರ್ಧ ಟೀ ಸ್ಪೂನ್ ದಾತು ದಾಸೆಮಿನ ಪಾಡೊಂದುಲ್ಲೆ. ದಾಸೆಮಿ ಒಂತೆ ಪುಡಾಯಿನ ಬಕ್ಕ ಐಕ್ ನೆಸಲ್ ತಪ್ಪುನೊಂತೆ ಪಾಡೊಂದೆ. ಇತ್ತ ಒಗರ್ನೆ ರೆಡಿ ಆತುಂಡು. ಇಂದೇನು ಕಜಿಪುಗು ಪಾಡೋನುಗ. ಒಗ್ಗರ್ನೆ ಪಾಡೊನ್ನ ಬಕ್ಕ ಕಜಿಪುದೊಟ್ಟಿಗೆ ಸರಿಟವೇನು ಮಿಕ್ಸ್ ಮಂತೊಂಡಾಂಡು. ಇತ್ತ ಲತ್ತನೆದ ಕಜಿಪು ರೆಡಿ ಆತುಂಡು. ನಿಕ್ಲೆಗೆ ಈ ರೆಸಿಪಿ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಎನ್ನ ಚಾನೆಲ್ ನನಲ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪ್ಪೊಚ್ಚಿ. ಥ್ಯಾಂಕ್ ಯು.